ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಐತಾರ ಇಡ್ಲಿ ಮಲ್ಪುಗ ಪಂದ್ ಮನಸಾತಂದು ಎಂಕ್ ಮನಸಾತಿನತ್ತು ಆಯುಷುಲ ಸಾಲಿಯಲ್ಲಿ ಇಡ್ಲಿ ತಿನ್ನೋಡು ಪನೊಂತೆರ್ ಅಂಚ ಕೊಡೆ ಕಡೆದಿದ್ದಿತ್ತೆ ಬಂದ ದೀತಿನ ಒಂಚೂರು ನೀರಾದೀತಿನ ಇಡ್ಲಿ ಬಂದ ಎಡ್ಡೆ ಉದ್ದುಗುದ್ದು ಬರು ಪಂದ್ ಎಂಕ್ ಧೈರ್ಯ ಇಜ್ಜಾಂಡ್ ಆಂಡಲ ಓಕೆ ಬೈದಂಡು ಐದು ಬೊಕ್ಕ ರಾತ್ರಿ ಪೇರು ಬೆಚ್ಚ ಮಂತಿನತ ಬಾವೆ ಮಸ್ತ್ ದಪ್ಪಡುಂಡು ಇಂಚನೆ ಬಾಯಿ ಒಂಚೂರು ಕ್ರಾಸ್ ಮಂತದಿ ಓಡು ಬೆಚ್ಚ ಮಂತದು ಬೊಕ್ಕಲ ನಮ್ಮ ಜಪ್ಪನೆ ತುಂಬು ಅಂತ ಚೌಲಿ ಆಂಡ ಫ್ರಿಜ್ಜಿಡೆ ದಿದ್ದು ಬರೋಡು ಅವಾಗ ಮಸ್ತ್ ದಪ್ಪ ಬಾವೆ ತಿಕ್ಕೊಂಡು ಯಾನ್ ಬೆಚ್ಚ ಬೆಚ್ಚ ರಾತ್ರಿ ಜಪ್ಪೆರ ಅನಗ ಪೇರು ಬೆಚ್ಚ ಮಂದಿ ನಂಗೆ ಮಸ್ತ್ ಬೆಚ್ಚ ಇತ್ತು ನಂಚ ಫ್ರಿಜ್ ಹಿಡ್ದೀಜಿ ರಡ್ಡ್ ಬಾಟ್ಲ್ ಆತುಂಡು ಬಾವೆ ನನೆತ್ತೆ ನೆಯ್ಯಿ ಹೊರದೆ ಪುಡು ಪುಡ್ಸೋ ತಿಪ್ಪುನಾಗ ಇಂದು ನಮ್ಮ ಊರ್ದನೆ ಪೇರು ಅಂಚ ಬಾವೆ ಇಂಚುಂಡು ಬಟ್ರನಕಲ್ನ ಪೇರು ದಪ್ಪ ಪೇರು ಯಾನ್ ಸಾಲಿ ಅಂಡೆ ಏಪಲ ಪನ್ಪೆ ಕನಪುನಾಂಡ ಅವು ಬಟ್ರನಕಲ್ನ ಪೇರು ಮಾತ್ರ ಕನ್ಲೆಂದು ಊರ್ದ ಪಂದು ಒಟ್ರಾಸಿ ಕನರ ಬಲ್ಲಿ ತಿಕ್ಕಿನಕಲ್ನ ಪ್ರ ಒಟ್ರಾಸಿ ಕೆಲವರು ಕ್ಲೀನ್ಲೆ ಎಪ್ಪುಜೆರು ಕೆಲವರೇನು ತೂನಗನೆ ಪೇರು ಬೊರ್ಚಿಂದ ಹಾಕೊಂಡು ಬಾಜನ ಪುರ ಆತು ಗಲೀಜಿಪ್ಪುಂಡು ಅಂಚಂದು ಬಟ್ರನಕಲ್ನ ಎಡ್ಡೆ ಹೈಜೆನಿಕ್ ಆದ್ಲ ಹಕ್ಕಲಿಂದು ಮನ್ಪೇರು ಮಿಷಂಡು ಪುರ ಬೊರಿಪಿನ ಅಂಚದು ಕ್ಲೀನ್ ಇಪ್ಪುಂಡು ಬೊಕ್ಕ ಅಂಚೆನೆ ದಪ್ಪಲ ಇಪ್ಪುಂಡು ನೀರು ಪೂರ ಬಾರಿ ದಾಲ ಉಪ್ಪುಜಿ ಬೊಲ್ಲ ಪೇರತ್ತು ಬೊಕ್ಕ ದಾದ ಪಂಡ ಅಕುಲೆ ಪ್ಯಾಕ್ ಮಂತೆ ಕೊರ್ಪೇರು 1/2 ಲೀಟರ್ 1 ಲೀಟರ್ ಪೂರ ನಮ್ಮ ಹೋಟೆಲ್ದ ಕೈತಲೆ ಅಂಗಡಿ ಉಂಡು ಅವಳು ಇಪ್ಪುಂಡು ಅವು ಪೇರು ಅಂಚ ಅವೇನೇ ಕನರೆ ಪನ್ಪುನೆ ಅನ್ ಸಾಲಿ ಅಂಡ ಬೇತೆವುಲ ಅಂಡ ಬೊರ್ಚಿಂದು ಐರ್ದು ಬೊಕ್ಕ ಮೂಲು ಕಾಂಡೆ ಲಕ್ಕಿ ಗೂಡ್ಲೆ ಬಜ್ಜಿ ಬಂಜಿಗೆ ಬೊಂಡ ಬರ್ಪುನ ಅವು ನೇರು ದುಂಬುಲೆನ್ ಸುಮಾರು ಲಾಗಡ್ ಪಂತೆ ಆಂಡ ಇನಿ ಕಾಂಡದ ಡೇಟಕ್ಸ್ ಒಂಥರ ಸ್ಪೆಷಲ್ ಆದಿಪ್ಪುಂಡು ಎನ್ನ ಮಾತ್ರ ಅಕ್ಲೆಗಿಂಚೆನೆ ನಾರ್ಮಲ್ ಆದ ಬೊಂಡ ಹೊಟ್ಟೆ ಮಂತ್ ಒಟ್ಟಿಗೆ ಪಾರ್ದು ಕೊರ್ಪೆ ಲೈಕ್ ಇತ್ತಂಡ ಕಲ್ಸಕ್ಕರೆ ಇಜ್ಜಿನ ಕೆಂಪು ಕಲ್ಸಕ್ಕರೆ ಆಪುಂಡು ಎಂಡ ಕೆಂಪು ಕಲ್ಸಕ್ಕರೆ ಇಜ್ಜಿ ಖಾಲಿ ಆತುಂಡು ಕಲ್ಸಕ್ಕರೆ ಎಲ್ಲ ಪಾಡು ಜಾನು ಅದೇ ಪಂಡ ಬೊಂಡದ ನೀರೇ ಚೀಪೆ ಉಂಡು ಅರ್ದೊಕ್ಕ ಅಂದು ಪಾಡ್ದಿದ್ದಿತ್ತೆ ಎಂಚಿನ ಪೇರು ನಮ್ಮ ಕಸ್ಕಸ್ ಉಂದು ಪನ್ಪ ಕಸ್ಕಸ್ ಅತ್ತವ ಎಂಚಿನ ಸಬ್ಜಾ ಸೀಡ್ಸ್ ಅವೇನು ನೀರುಡು ಪಾಡ್ದು ಇದಿತ್ತೆ ಅಂಚ ಅವೇನು ಮಿಕ್ಸ್ ಮಂತದ್ದು ಐಕೊಂಜಿ ಕುಡೊಂಜಿ ಮೇಯ್ನ್ ಅದ್ಯಾನ್ ಪಾಡ್ವೆ ಅವೇನು ನಾನು ರೆಸಿಪಿ ಚಾನಲ್ಡು ಪಾಡ್ದಿತ್ತೆ ಐತೆ ನೆಟ್ಲ ನಿಕ್ಲಿಡ ಶೇರ್ ಮಂತಂದುಲ್ಲೆ ದಾದ ಪಂಡ ಹನಿ ಒಂಚೂರು ಹನಿನ ಆ್ಯಡ್ ಮಲ್ತದು ಯಾನ್ ಪರ್ಪೆ ಅಂಚೆನ್ನ ಮಾರ್ನಿಂಗ್ ಇಂಥ ಮಾರ್ನಿಂಗ್ ಡಿಟಾಕ್ಸ್ ಇಂಚ ಉಂಡು ಮುರಣೊಂಜಿ ತುಳಸಿ ಪೂಜೆದ ವೀಡಿಯೋಡು ನಾನು ಡಿಟಾಕ್ಸ್ ಅಂತ ತೋಷ್ಪಾಯೆ ಅವು ದಾದ ಪಂದೆಂದ ಸುಮಾರು ಜನ ಬತ್ತು ಇನ್ಸ್ಟಾಡಕ್ಕೆ ಏನಂದಿಲ್ಲಾರು ಅವಲೆಂಗೆ ಪ್ರತಿಯೊರ ಮೆಸೇಜ್ ತೂಯ್ಯಾರ ಅತ್ತನ ರಿಪ್ಲೈ ಕೊರ್ರೆ ಟೈಮ್ ಇಪ್ಪುಜಿ ನಿಕ್ಲೆ ದಾಲಕ್ಕೆ ಏನು ಇತ್ತನಾಂಡ ಕಮೆಂಟ್ ಇಡಕ್ಕೇನ್ಲೆ ನೆಕ್ಸ್ಟ್ ವೀಡಿಯೋಡು ಪನ್ಪೆ ದಾದಂದು ನೀರವು ಕಲ್ಲರ್ ಇತ್ತನ ಕಲಡ ಒಂದಿತ್ತಾರೆ ದಾದ ಮಾರ್ನಿಂಗ್ ಡ್ರಿಂಕ್ಸ್ ಬರ್ನಿಂದು 2 ಜನಕ್ಕೆ ರಿಪ್ಲೈ ಕೊಡ್ತೆ ನಾನು ಏತುಂಡ ಏರ್ನ ಮಾತ ಕೊರ್ತುಜ ಅವು ಮಾತ ಬೇಜಾರು ಮನ್ ಪೊಡ್ಚಿ ಅಂತ ತೂದಿಪ್ಪಾಯ ಅತನ ಕೆಲವರ ತೂಂಡಲ ರಿಪ್ಲೈ ಕೊರ್ರೆ ಆಪ್ ಜಮಸ್ 2 ಮೊಬೈಲ್ ದೀದು ಪೋಪೆ ಅಂಚ ಪೂರ ಆಪುಂಡು ಬೊಕ್ಕೊಂಜಿ ಪನ್ಪೆನ್ ವೆಯ್ಟ್ ಲಾಸ್ ಮಲ್ಪೆರೆ ಬೋಡದು ಪರ್ಪುನತ್ತು ಬಜಿ ಬಂಜಿ ಗೋವಾಂಡ್ಲೊಂಜಿ ಡ್ರಿಂಕ್ ಅವು ನಮಕ್ ಮಸ್ತ್ ಬೆನಿಫಿಟ್ ಉಪ್ಪುಂಡು ಆಯ್ತಾ ಸ್ಕಿನ್ ಗಾವಡ್ ಕುಜಲ್ ಗಾವಡ್ ಪೂರೈಕ್ಲ ಬೊಕ್ಕ ಕೆಲವು ನಮಕ್ ಪೂರ ಬರ್ಪುರ ಇಲ್ಲಿಯ ಸೀಕ್ಲು ಪೂರ ಸ್ಪೆಷಲ್ ಅದು ಲೇಡೀಸಿಗ್ಲ ಐಕ್ ಪೂರ ಬೆನಿಫಿಟ್ ಇಪ್ಪುಂಡು ಐಕ್ ಬೋಡದು ಪರ್ಪುನು ವೆಯ್ಟ್ ಲಾಸ್ಗಂತೂ ಅತ್ತೆ ಏನು ಆ ಡಯಟ್ಲ ಮಂತೊಂದಿಜ್ಜಿ ಆ ವೆಯ್ಟ್ ಲಾಸ್ ಜರ್ನಿ ಇಡ್ಲ ಇಜ್ಜಿ ಈ ವೆದರ್ಡ್ ಪಂಡ ವಿಂಟರ್ಡ್ ಸ್ಕಿನ್ ಪೂರ ಡ್ರೈ ಆಪುಂಡು ಬೊಕ್ಕ ಕಾರ್ ಪೂರ ಪುಡ ಉಂಡು ಅಂಚನೆ ಮಸ್ತ್ ಡ್ರೈನೆಸ್ ಇಪ್ಪುಂಡು ಸ್ಕಿನ್ ಪೂರ ಐಕ್ ಬೊಂಡ ಒಂಜಿ ವಾರ 2 ಸಾಲ ಆಂಡಲ ಈ ಸೀಸನ್ಡ್ ಪರೋಡ ಆಪುಂಡು ಈ ಸೀಸನ್ ಮಸ್ತ್ ದಾದ ಪನ್ಪುನು ಮಸ್ತ್ ಡಿಹೈಡ್ರೇಟ್ ಆಯ್ಲಕ್ಕೆ ಆಪಿಲ್ ಬಾಯಿ ಪೂರ ನುಂಗುನು ಲಿಪ್ಸ್ ಪೂರ ನುಂಗುನು ಐಕ್ ದಾಲ್ ಆವಡ್ ಬೊಂಡಡ್ ಮಾತ್ರ ನೀರು ಮಸ್ತ್ ಇತ್ತು ಬೊಂಡ ಮೂಜಿ ಕಂದಿರೇನು 2 ಮಾತ್ರ ಮುಲೊಟ್ಟೆ ಮಲ್ತೆ ಯಾವ 3 ಜನಕ್ಕೆ 3 ಗ್ಲಾಸ್ ನೀರು ಬರು ಬೊಂಡಡ್ ನೀರು ಮಸ್ತ್ ಇತ್ತು ಬೊಂಡಲ ಅಂಚನೆ ಟಕ ಟಕ ಸಾರಿ ಒಂಜಿ ವಿಠಲ್ ನಾಯಕ್ನ ಕಾಮಿಡಿ ನೆನಪಾಂಡು ಬೊಂಡದ ಹೊನ್ನಾಗ ಬೊಂಡಲ ಅಂಚನೆ ಅದಾ ಬಾವಿದಕ ನೋಡು
ಬೊಂಡ ಪರ್ದಾಯ ಬೊಕ್ಕಮುಲು ಇಡ್ಲಿ ಬೆಯ್ಯರದಿ ಒಂದುಲ್ಲೆ ಅಂಡ ರಡ್ಡ್ ಸೆಟ್ ಇಡ್ಲಿದ ಉಂಡು ಗಿನ್ನಾಲು ಒಂಜಿ ಅಲ್ಯೂಮಿನಿಯಮ್ದ ಒಂಜಿ ಸ್ಟೀಲ್ದ ಇನ್ನು ಸ್ಟೀಲ್ದೆಟ್ ಮಾತ್ರ ಮನ್ಪೆ ಜಾಸ್ತಿ ಮನ್ಪುನಾಂಡ ಮಾತ್ರ ಮೂಜಿಲೆ ಎರಡು ಪೂರ ದೀಪ ಅಲ್ಯೂಮಿನಿಯಂ ಮುಟ್ಲ ಪೂರ ಇನ್ನಿತ್ತೆ ಒಂತೆ ಮಲ್ಪುನತ ಹೊರಗೆ ಮಾತ್ರ ಅಂಚ ಸ್ಟೀಲ್ ದೆಟ್ ಮಲ್ತೊಂದುಲ್ಲೆ ಯಾನು ಈ ಗಿನ್ನಲ್ನ ಪೂರ ದೇಕ್ಕದೊಂಜಿ ಪ್ಲಾಸ್ಟಿಕ್ ಪಾರ್ದು ದೀದುಪ್ಪೆ ದಾಯಪಂಡ ಧೂಳು ಪೂರ ಆಯರ ಬಲ್ಲಿ ನಾಂಡಲ ಬೊಕ ಮನ್ಪುನಗ ಕೂಡ ಒರಸುದೇ ಹೊರ ಮನ್ಪೊಡ ಆಪುಂಡು ದಾದನ ಪ್ಲಾಸ್ಟಿಕ್ ದುಲೈ ದೀಂಡಲ ಇಂಕ ಅಂಚೆನೆ ಮಲ್ಪರೆ ಸರಿ ಆಪುಜಿ ಯಾನು ಇಡ್ಲಿ ಒಯ್ತ ಮಂಡ ರೇಷನ್ ಅರಿ ತತ್ತು ನಮ್ಮ ಅಂದೆತ್ತಾನೆ ಒಯ್ತ ಇಡ್ಲಿ ರೈಸ್ ತಾನೆ ಇಡ್ಲಿ ಮಲ್ತೊಂದುಲ್ಲೆ ಇಡ್ಲಿ ರೈಸ್ ತಾನೆ ನೈಸ್ ಕಡೆದು ಉರ್ದು ಆತು ಪಾರ್ದಿಜಿ ಅಂಡ ತೂ ಹೊಡಿತೆ ಇಂಚ ಆಪುಂಡು ಪಂದು ಇಂಕ ಡೌಟ್ ಇನಿ ಸಾಫ್ಟ್ ಆದ ಇಡ್ಲಿ ಬರ್ಪುನ ಬೊಕ ತೂಕ ಇಡ್ಲಿ ಆನಾಗಿ ಮೇಟ್ ಚಟ್ನಿಲ ರೆಡಿ ಮಲ್ತೊಂದುಲ್ಲೆ ಇಡ್ಲಿ ಒಳ್ಳೆದಾಗಿದೆ ಆದರೆ ಚಟ್ನಿಗೆ ಸ್ವಲ್ಪ ಉಪ್ಪು ಚಾಪ್ತೆ ಚಟ್ನಿಗೆ ಸ್ವಲ್ಪ ಉಪ್ಪು ಮುರ್ಕಾದ್ರೆ ಹೀಗೆ ತಿನ್ಬೇಕು ಜಿಜ್ಜಿ ಹಲೋ ಗಾಯ್ಸ್ ಈಗ ಎತ್ತೋನಲ್ಲ ಗಾಯ್ಸ್ ಕಮೆಂಟ್ ಮಲ್ಪು ದಾದೆ ದೇವೇರ್ ನಮ್ಗೆ ಗೊತ್ತು ನಾವು ನುಂಗುದಿಜ್ಜ 2 ದಿನ ಅಷ್ಟೇ ಅದಲ್ಲ ಇದು ದೇ ಬೇಜಾರಾಪ್ ನೋಡೆ ಕೊನ ಪಾರಿ ಎಂಕ ತೂನಾ ಬೇಜಾರಾಪ್ ಏತ್ ಬಂಗ ಇದುಂಡು ಅಂದ ಯಾಲ್ಲ ಬರ್ತೆ ಎಂಕ ಆಸೆ ಅರಿವಾಣೆಡು ದೀಪ ಫುಲ್ ಪೊತ್ತದ ಬೊಕ ಆನೆ ಪೊತ್ತೊಂದರುಂಡ ಬರ್ಪೆಡ್ಸ ದೀಪಾವಳಿ ಬಂಗನೆ ತಿಬಿಲ ಪ್ರಿಂಟ್ ದೆಕ್ ದಾಂಡಿ ಈ ಸಲನೆ ಕ್ಲೀನ್ ಮಲ್ ದೆಕ್ಕಿ ನನ್ನೊಂಜಿ ಬೇಲೆಜ್ಜಂದಿನ ಅಲ್ಪ ಮಿಷನ್ ಪಾತೆರ್ರೆ ಪೋಯರಿ ಪಜಿರ್ ದೆಪ್ಪಯರೆ ಅವತ್ತು ವಿದಾಯಿ ಬೇಷನ್ ಕೂಡ ಇನ್ನ ಕಾಣಿಂಚ ನೀರರಿಯರು ಪಡ ಇಂಚ ಸೈಡ್ ಹಿಡ್ದೀಕ ಇಡ್ಲಿ ಜಾಸ್ತಿ ಬೇಯ್ತನಲ್ಲ ಕಲ್ಲದಲ್ಲ ಕಾಪುಂಡು ಯಾನು ಒಂದು ಮೈತದ ಇಡ್ಲಿ ಮೈತದ ಕುಂಟಾರ್ದೆರ ಪೋಯೆ 1/4 ಗಂಟೆ 15 ನಿಮಿಷ ಯಾವುಂಡು ಹತ್ತನೊಂಜಿ 20 ನಿಮಿಷ ಹೆಂಗೆ ಗೊತ್ತೇ 25 ನಿಮಿಷ ಕರೀದಿತ್ತು ನನ್ನ ಚೇತು ಗಟ್ಟಿ ಆಗ್ತಂತಲ್ಲ ಈತೆ ಐತಾರದ ವ್ಲಾಗ್ ಸಂಡೆದ ಕಾಂಡೆದ ವ್ಲಾಗ್ ಈತೆ ಇಡೆಗಿ ವ್ಲಾಗ್ ನನ್ನ ಮುಗಿಪ್ಪೆ ನನ್ನ ಬೊಕ್ಕೊಂಜಿ ವ್ಲಾಗ್ದೊಟ್ಟಿಗೆ ತಿಕ್ಕಿದ ಆತ್ನೇಟ ಬಾಯ್.